Okay, madam, and the next question. Madam, please, put it off. Off. Live. एक ही मिनट. हेलो. हाँ आ रहे हैं ना. वो कौन है? क्या हुआ? नहीं थे? ये चपाती बना. चपाती नहीं बनाने का. नहीं तो उधर पीछे बैक साइड में एक अंगड़ी है, दुकान है. हाँ, दुकान से तुम बाजिले ले लो. बाजिल बोल दो उधर. हवालक्की. हाँ वो बोल दो, वहाँ से ले लो और तुम लोग बाजिल बनाओ. ओके. हाँ ओके. फोन रखो, मैंने कटमल पुंडे. ओके. Worry. हेलो. Live entry madam. ಸಾರಿ ನಂದಳಿಕೆ ಅವು ತಿಹಾರ್ ಜೈಲ್ ಹಿಡ್ದು ಫೋನ್ ಬರ್ತೀನಿ ಇಂಕೆ. ತಿಹಾರ್ ಜೈಲ್ ಅಲ್ಪ ಕಾಂಡೆಗೆ ಟಿಫಿನ್ಗೆ ದಾಲ ಇಜ್ಜಿಗೆ ಐಕ್ ಚಪಾತಿ ಆಪಲ ಇಂಕಲ ಸಪ್ಲೈ ಇಪ್ಪುಂಡು ಯಾನ ಐಕ್ ಪಂಡೆ ಚಪಾತಿ ಇಜ್ಜಿನ ಮಲ್ಪಿಚ್ಚಿ ನಿಕಲ್ ಮಾತೆರ್ಲ ಸೇರ್ದು ಬಜಿಲ್ ಮಲ್ ಕಲೆಕ್ ಮಿನಿಸ್ಟರ್ ನ ಕಲೆಕಿಂಚ ಪಾತೆರಲ್ಲ ಜೆಲ್ಲೆ ಕೇಬಲ್ ಕಟ್ ಮಲ್ಪೋರು. ನನೊಂಜಿ ಆರೋಪ ಇಂಚಿನ ಬಂಡ ನಮ್ಮ ಇಂಡಿಯಾದ ಮಾತ ಮಲಮಲ್ಲ ಜೈಲುದವಲೈ ಗಂಗಸರ ತಿಕ್ಕೊಂಡು ಗಾಂಜಾ ತಿಕ್ಕೊಂಡು ಮೊಬೈಲ್ ಪಾತೆರ್ವೇರು ಇತ್ತಿನ ಪೂರ ಫೆಸಿಲಿಟಿ ಉಂಡು. ಮುಂದಿನ ಪೂರ ಇರ ಗುಂತಾರ ಪೂಜಾ. एक ही मिनट. ये बंदा क्या बोलता है? ಜೈಲಿಗೆ ಬರ್ಪುನ ಗಂಗಸರ ಸಿಗರೇಟ್ गांजा ನೀನು ಉಂತಾ ಇರ ಫನ್ಪುಣ है. नेट ಬರ್ಪುನ कमीशन इसका बाप देता है क्या पागल आदमी, बंदर का बच्चा. This is too much. ಯಾನ್ ಏಕರ್ದಿಂಚಿ ತೂ ಒಂದುಲ್ಲೆ ಇರ್ ಬಾಯಿ ಬತ್ತಿನಲ್ಕ ಪಾತೆರೊಂದುಲ್ಲಾರ ಕೆಲವು ಸರಿ ಏಕವಚನ ನೆಲ್ಪರು ಬಂದರ್ ನೆರ್ಪರು ಅಂಚ ನೆರ್ಪರು ಮಲಯಾಳಂ ನೆರ್ಪರು ಹಿಂದಿ ನೆರ್ಪರು ನೀವು ಭಾಷೆ ವರ್ಪುಜಿ ಮನದ ಇದ್ದ ಮುಟ್ಟ ಎನ್ನ ಇರುವ ವರ್ಷದ ಕ್ಯಾರಿಯರ್ ಒಂಜಿ ಮಿನಿಸ್ಟರ್ ಇಂಚ ಪಾತಿರ್ದಿಯ ಯಾನಿತ ಪ್ರೈಮ್ ಮಿನಿಸ್ಟರ್ ಕಂಪ್ಲೇಂಟ್ ಕೊರ್ಪೆ ಯಾನ್ ಬ್ಯಾಂಕರಿಂಗ್ ಮಲ್ಪುನಕ್ಲಿಗೆ ಅಂಚಲ್ ಮಾತಾ ಡೆಲ್ಲಿದ್ಲ ಮುರಳಿ ಅಂಚಲ್ ಮಲ್ತೇರಿ ಬ್ಯಾಂಕರಿಂಗ್ ಮಲ್ತಿ ಬಟ್ಟಿಗೆ ಒಂಜಿ ಚೂರು ಪಾತಿರ್ ಬಟ್ಟಿಗೆ ಹಾಕ್ಲಿಕ್ಕೆ ರ್ಯಾಶ್ ಆಪೇರಿ ಬೆಚ್ಚ ಆಪುನಿ ಮೈಂಡ್ ಇರ್ ಮಿನಿಸ್ಟರ್ ಅಂಡ ಇರೇಕಂಡು ಎಂಕ್ ಪ್ರೈಮ್ ಮಿನಿಸ್ಟರ್ ನ ಕಾಂಟ್ಯಾಕ್ಟ್ ಉಂಡು ಹೋಮ್ ಮಿನಿಸ್ಟರ್ ನ ಕಾಂಟ್ಯಾಕ್ಟ್ ಉಂಡು ಇತ್ತೆ ಫೋನ್ ಮಲ್ಪೆಯಾನ ಏನ ಕಾಂಟ್ಯಾಕ್ಟ್ ಉಪ್ಪಡ ಎನ್ನ ಕಾಂಟ್ಯಾಕ್ಟ್ ಇತ್ತಿನ ಇರೇಕ ಮರ್ಯಾದೆ ಇಡ್ಕುಲುದು ಎನ್ನ ಪ್ರಶ್ನೆಗೆ ಆನ್ಸರ್ ಮಲ್ಪರೆ ಆಪುಂಡ ಇಜ್ಜ ಬನ್ಲಿ. ಶಟ್ ಯುವರ್ ಮೌತ್ ಪ್ಲೀಸ್. ಥ್ಯಾಂಕ್ ಯು. ಡೋಂಟ್ ಲೈಕ್ ದಿಸ್. ಹ್ಯಾಂಕರ್ ಒಂಚೂರು ಸಮತಲ ಮಲ್ಪಲೆ ಮಾತೆ ಹ್ಯಾಂಕರ್ ನಕ್ಲ ಅಂಚೆನ ಒಂಚೂರು ತಗಡ್ ಬೆಚ್ಚದಕ್ಲೆ ಪುನಿ ಇರ್ಲದಾಯ ಕಂಚ ಮಲ್ಪರು ಇರಗಟ್ಟ ಪುದರುಂಡು ಇರ್ನ ಚಾನಲ್ ಎಟ್ಟೆಟ್ ಪಾತಿರ್ಲಿ. ಈ ಹೆಚ್ಚಾದ ಒಂಜಿ ಪಾಲಿಟಿಷಿಯನ್ ಒಂಜಿ ಮಂತ್ರಿ ಏರಾಂಡ ಅರೆಸ್ಟ್ ಆಯಿಂದ ಫಸ್ಟ್ ಆ ಜನಕ್ಕೆ ತಿಗಲಬೇನೆ ಸುರಾಪಿ ಒಂಜಿ ತಿಗಲಬೇನೆ ಸುರಾದ ಒಂಜಿ ರಡ್ಡು ಮೂಜಿ ದಿನ ಒಂಜಿ ಹಾಸ್ಪಿಟಲ್ ಡಿಂಚ ಉಪ್ಪುಂಡು ಇಜ್ಜಿಡ ಓಲಾಂಡಲ ತಪ್ಪದಿಗೆ ಪೋನು ರಡ್ಡು ಮೂಜಿ ದಿನ ಬೊಕ್ಕ ಬೇಲ್ ತಿಕ್ಕಿ ಬೊಕ್ಕ ಪೋಯಿ ಬಣದು ಒಂದು ಪುರ ರಾಜಕಾರಣಿ ದಯೆ ಮಲ್ಪ ಮೇಡಮ್ ಅವು ಪಂಡ ಸತ್ಯ ಪನ್ಪುಂಡ ರಾಜಕಾರಣಿ ನಕ್ಲಿ ಹಾಟೆ ಉಪ್ಪುಜಿ ಈ ಎದುರ್ದ ಸತ್ಯ ವಿಷಯ ಬಂದಾಗ ಅಕ್ಲಿ ತಾಳ ಸೈತುಂಡ್ರ ರಪ್ಪ ಹಾಟನ್ ಪತ್ತೊಂಡು ಒಕ್ಕಡಿಗೆ ತಿಗಲೆ ಪತ್ತು ಬರ್ತದೆ ಅವಲೇ ಸೈತಿನ ಗೊತ್ತಾಪಣದು ಪಿದೈಪೋದು ಸೈತ. ಓಕೆ ಈ ರಾಜಕಾರಣಿ ಆದ ಇಜ್ಜಿ ಇರು ಒಂಜಿ ರಾಜಕಾರಣಿ ಆದ ಇನ್ನಿತ ಪ್ರೋಗ್ರಾಮ್ ಒಂಜಿ ಸತ್ಯವಾತಿ ಧನ್ಯವಾದ ಮಸ್ತ್ ಖುಷಿ ಅಂಡ್ ಸತ್ಯ ಬೋಡ Be like Bola.